ಇಂಚಿನ ಒಂದು ಕುರ್ತ ತಿಕ್ಕರೆ ಬಲ್ಲಿಂದು ಕರ್ಮ ದೆಪ್ಪ್ಯ ಓಡ್ದು ಹಾಲ ಬಲ್ಲಿ ಬಲ ಪೊಯ್ ಅವು ಪೋಯ್ ಅವೊಂದು ನಮ್ಮ ಕಂಪೌಂಡ್ಲಾಗ ದಾಯ್ ಬರ್ತೀನಿ ಗೇಟ್ ಇಡು ಬರಲಿತ್ತಂಡತ್ತ ಗೇಟ್ ಬರ್ರೆ ನಿನ್ನ ಮಾಮಿನಿಲಾಗ ಬೈದಿನತ್ತು ಅಂಚ ಅತ್ತಣ್ಣ ಗೇಟ್ ಓಪನ್ ಇತ್ತುಂಡು ಏತ್ ಗೇಟ್ ಓಪನ್ ಇತ್ತುಂಡಲ್ಲ ಕಲ್ಲುವೇರು ಇಂಚನೆ ಬರೋಡು ಅವು ಒಂಜಿ ಮರ್ಯಾದೆ ನಿನ್ನ ಪಾತ್ರ ಜಾಸ್ತಿ ಅಂಡು ಬೇಗ ಬಲ ಅಣ್ಣ ಎರಡೆ ಕಲ್ಪಿರೆ ಮಸ್ತುಂಡು ಯಾನೇ ಫಸ್ಟ್ ಟೈಮ್ ಕಂಡಿರೆ ಬರ್ತೀನಿ ಮಣಿಪಂದೆ ಬಲ ಅವಣ್ಣ ಮುಲ್ಪ ಕಂಡುದು ಸಕ್ಸಸ್ ಆದು ಇಂಚಿನ ಸುಮಾರು ಕಂಡುದು ಮಂಜಣ್ಣ ಲಕ್ಕ ಮಲ್ಲ ಜನ ಅವಳು ಮಂಜಣ್ಣೇರು ಮಂಜಣ್ಣ ಎನ್ನ ಗುರು ನಾನು ಈತ ದಿನ ಆರ್ನೊಟ್ಟಿಗೆ ಕಂಡಿರೆ ಬಂದಿದ್ದೆ ಬೇಗ ಬಲ ಬಲ ಇದುವೇ ಇಲ್ಲ ಬಲೆ ಉಲೈ ಪೋಯ್ ಕೈ ರೇಗೆದು ಇದು ನಮ್ಮನ್ ಪತ್ತುವೇರು ಅವೆಂಚ ಅವು ಪೊಲೀಸ್ ನಾಯಿ ನಮ್ಮ ಕೈ ರೇಗೆನ್ ಕಂಡು ಪತ್ತು ಅಂದ ಅವೆಂಚ ಇತ್ತನಿಕ್ಕೆ ಪಾಠ ಮನ್ಪೆರ ಬೈದಿನ ಬಲೆವರ ಚಾಂಡ ಉಲೈ ಓಡಿದ್ದೆ ಅಣ್ಣ ಡೋರ್ ಲಾಕ್ ಆತುಂಡು ಅಂದು ಈ ಬರ್ಪಂದು ಓಪನ್ ಮಂತ್ ದೀಪೆರ ಉಲೈಡು ಲಾಕ್ ಆತುಂಡು ಅಂಚಾಂಡ ಉಲೈಡಿಯರ ಉಲ್ಲೇರು ಅಂಚಂಡ ಎಲ್ಲ ಬರ್ಕ ಪೋಯ್ ಕಂಡ್ರೆ ಕುಟ್ಟಿ ಎಂಟ್ಲು ಪೋಯರೆ ಬೈದಿನಿಯ ಅಲೆ ಇತ್ತೆಂಚ ಓಪನ್ ಮಲ್ಪುನಿ ಐಕೊಂಜಿ ಪ್ಲಾನ್ ಉಂಡು ದಾದಾ ಎನ್ನ ಗುರು ಮಂಜಣ್ಣ ಕಾಲ್ ಮಲ್ತಂಡ ಎಂಚ ಓಪನ್ ಮಲ್ಪೊಡೊಂದು ಈಸಿಡ್ ಪಂದು ಕೊರ್ಪೆ ಮಲ್ಪು ಮಲ್ಪು ಮಲ್ಪುಗ ಪಾಪ ಮಂಜಣ್ಣ ಜೈದರ ಮಿನಿ ಹಲೋ ಹಲೋ ಮಂಜಣ್ಣ ಏರುಂದು ಯಾನು ಮುನ್ನ ಮುನ್ನ ಪಣ್ಣು ಅಣ್ಣ ಈರೆಂಕ ಆಶೀರ್ವಾದ ಮಲ್ಪೊಡು ದಾಯೆ ಯಾನ್ ಈರಿ ಇಜ್ಜಂದೇನಿ ಫಸ್ಟ್ ಟೈಮ್ ಕಂಡೆರೆ ಬೈದೆ ಓ ಅಂದ ಅಂದು ಅಂದು ಕೊರೋನಾ ಮತ್ತೆ ನೆನಪುಂಡತ್ತ ಜಾಗ್ರತೆ ಆಲ್ ದ ಬೆಸ್ಟ್ ಅವಣ್ಣ ಥ್ಯಾಂಕ್ಸ್ ಅಣ್ಣ ಅಣ್ಣ ಅವು ದಾದಾ ಅವು ಬಾಕಿ ಲಾಕ್ ಆತುಂಡು ಪಿದೈಡ್ ಅವು ಎಂಚ ಓಪನ್ ಮಲ್ಪುನಿ ಅಂದ ಅಂದಣ್ಣ ನಿನ್ನಡ ಕೀ ಮಾತುಂಡತ್ತ ಉಂಡು ಉಂಡಣ್ಣ ಮಾತವರ ಟ್ರೈ ಮಲ್ಪು ಐಟು ಒವ್ವಾಂಡ ಒಂಜಿ ಆವು ಸರಿ ಸರಿ ಅಣ್ಣ ಆವು ಇತ್ತೆ ಟ್ರೈ ಮಲ್ಪ ಕಿಸೆಲ್ಲ ತಿಕ್ಕೊಂದಿಚ್ಚಿ ದೋಲುಂಡು ಪಿದೈ ಬರಂದಿಚ್ಚಿ ಹೊಲ ಮರೆ ಒಂದಿಟ್ಟು ಓವು ಆವು ಇದು ಒಂದು ದಾಯಿ ಗಾಡಿದ ಕೀ ಇದು ಟ್ರೈ ಮಾಡ್ಬೇಕು ಒಂದಿಚ್ಚಿ ತೂಕ ಅಣ್ಣ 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 ದಾದೆ ಈರ್ನ ಇಲ್ಲದಲ್ಪ ಒಂಜಿ ಕ್ರಾಸ್ ಉಂಡತ್ತ ಓ ಕ್ರಾಸ್ ಫಸ್ಟ್ ಕ್ರಾಸ್ ಕಾಡೆ ಮಧ್ಯಾಹ್ನ 3 ಗಂಟೆ ಗೊರಿ ಎಂಡ ಬಿಸತಿ ತೋಜದ ಕಾಸಿಗೆಂಡೆ ಅಂದ ಮೊಕದಾಂಡು ಬಿಸತಿ ಎಡ್ಡೆ ತಿಂಡು ಅಂಡೆ ಎಂಡ ಕಾಸಿಜ್ಜಂಡು ಕಾಸಿತ್ತಿಂಡ ತೆಯ್ದು ಮುಲ್ಪ ಈತ್ ಬಂಗ ಬರಂದುಲ್ಲೆ ನಿನ್ನ ಕಾಮಿಡಿ ಓಪನ್ ಆಂಡ ಯಾರು ಮಾರಿ ಓಪನ್ ಆಂಡ್ ಅಣ್ಣ ದಾದು ತೋಜುಂಡು ತೋಜು ನಿನ್ನ ಪಿರೋಡ್ ಬಲೆ ಇಟೇ ಬಲೆ ಈ ಆ ರೂಮ್ ಒಪ್ಪೋಲ ಯಾನ್ ಈ ರೂಮ್ ಒಪ್ಪೋಪೆ ದಾದ ಮಾತ ತಿಕ್ಕೊಂಡು ಮಾತದೆ ತೊಂದ್ ಬಲ ವಾವ್ ಪೋಯ ಬೇರೆ ರೂಮ್ ಫುಲ್ಲು ಬಂಗಾರ ಅವಡು ಏರಿಯಾ ಮಂಜನ್ನಡ ಪಣಕ ಹಲೋ ಮಂಜಣ್ಣ ಮುನ್ನ ಯಾನು ರೂಮುದು ಲೈ ಬತ್ತೆ ಆ ಆಂಡ ಮುಲ್ಪ ಒಂಜಿ ಪೊಂಜೋ ಜೈದಿಂಡು ಈ ಅವು ಮಾತ ತೋಡ್ಚಿ ಈ ದಾಯಿಗೆ ಪೋತುನೆ ಅವು ಬೇಲೆ ಮಣ್ಣು ಅಂಚತ್ ಆ ಪೊಂಜೋ ಸಮಕಟ್ಟು ಡ್ರೆಸ್ ಪಾರ್ದಿಚ್ಚಿ ಅಂದ ಒಂಚೂರು ವಿಡಿಯೋ ಕಾಲ್ ಮಲ್ಪು ಅನ್ನಂದು ತೂವಾಯ ಕೆತ್ತಂಡೆ ದೀಪೆ ಉಷ್ಣದ ಮಾತ ಸರಿ ಬುಡು ಬುಡು ಬೊಕ್ಕ ಅಲ್ಪ ದಾದುಂಡು
ಅಣ್ಣ ಮುಲ್ಪೊಂಜಿ ಗೋಡ್ರೇಜ್ ಉಂಡು ಆಂಡ ಕೀ ಓಲುಂಡು ಗೊತ್ತಿಜಿ. ಕೀ ಅಲ್ಪನೆ ಗೋಡ್ರೇಜ್ದ ಮಿತ್ತು ಹೊರ ತೂಲ. ತೂಪೆ ತೂಪೆ ಅಣ್ಣ ಲೈಂಡ್ ಉಂತುಲೆ. ಅಣ್ಣ ಮುಲ್ಪ ಓಲ್ಲ ಇಜ್ಜಿ ಅಂದ ಅಂಚಾಂಡ ಪೊಂಜೋನ ಬೆಡ್ ದಡಿಟು ಅಲ್ಪೋರ ಚೆಕ್ ಮಲ್ಪು. ಹಾ ಆವಣ್ಣ. ನೆಂಚ ದೆಪ್ಪುನಿ ಮಾರೆ ಅಣ್ಣ ಒಂದೆ ನೆಂಚ ದೆಪ್ಪುನಿ. ಏಯ್ ಬೇಲೆಂದು ಬಣ್ಣ ಗೌ ಮಾತ ತೂಯರೆ ಬಲ್ಲಿ ಚೆಕ್ ಮಲ್ಪು. ಆವಣ್ಣ. ಅಣ್ಣ ಈರ್ ಭಯಂಕರ ಕೀ ತಿಕ್ಕಂಡು. ಸರಿ ಗೋಡ್ರೇಜ್ ದಾದೊಂಡು ತೂಲ. ಆವಣ್ಣ. ಅಣ್ಣ ಓಪನ್ ಮಲ್ತೊಂದುಲ್ಲೆ ಅಣ್ಣ ಇಂದು ಓ ಕಂಜೂಸ್ತೆ ಇಲ್ಲ ತಾಲ ಇಜ್ಜಿ ಉಂತಲೆ ಉಲಾಯ್ಡ್ ಒಂಜಿ ಡ್ರಾಯರ್ ಉಂಡು ತೂಪೆ ಒಂದೆಟ್ ಒಂತೆ ಕಾಸುಂಡು ಒಂದೆಟ್ 350 ರೂಪಾಯಿ ಉಂಡು. 350 ದಿಯರೆ ಈತು ಮಲ್ಲ ಗೋಡ್ರೇಜ್ ಬೋಡ ಇಂಬೇಗಿ ಆಯನ ಚಡ್ಡಿದುಲ ದಿಯರೆ ಅಪ್ಪುಜ ಇಂಬೇಗಿ ಈತು ಮಲ್ಲ ಗೋಡ್ರೇಜ್ ದಾಯಗಿ. ಸರಿ ಜಾಸ್ತಿ ಲೇಟ್ ಮಲ್ಪೊಡ್ಚಿ. ಬೇಗ ಇತ್ತಿನ ಮಾತದೆ ತೊಂಬಲ. ಓಕೆ ಅಣ್ಣ. ಅವಣ್ಣ ಅವಣ್ಣ. ಅಣ್ಣ ಈರ್ದಾನೆ ಮೂಲು ನಿಖಿಲ್ದಾನೆ ಮುಲ್ಪ ಎಂಕ್ಲು ಒಂದುವೇ ಇಲ್ಲ ಕಂಡಿನಿ. ಕಂಡ್ರ ಕುಟ್ಟಿಲೆ ಎಣ್ಣೆ ಇಲ್ಲಗೆ ಕಂಡ್ರೆ ಬತ್ತೆರ ಇರೇನ ಇಲ್ಲ ಬೊಕೇರ್ನ ಇಲ್ಲ ಅಂಚಾಂಡ ಪೊಂಜೋ ಪೊಂಜೋ ಎಣ್ಣ ಎಣ್ಣ ಬುಡ್ದಿಯೋ. ಸಾರಿ ಅಣ್ಣ ಸಾರಿ ಅಣ್ಣ ಅಣ್ಣ ಈರ್ ಇಲ್ಲ ಜಪ್ಪರ ಅಪ್ಪ ಈರ್ ಕಾಡ್ದಾದ ಅಂತ